ಒಂದು ಒಂದು ವಾರಿ ಮಲ್ಲ ಮಹಾ ಅಪರಾಧ. ಪರ್ಮಿಟ್ ಉಪ್ಪಂದೆ ಡೀಸೆಲ್ ಕೊಣಪೇರು ಕೆಲವರು. ಪರ್ಮಿಟ್ ಇಜ್ಜಂದ ಅವಳು ಪಾಡ್ವೇರ ಜಿಂಜವೇರ. ಜಿಂಜಾವೇರ ಪರ್ಮಿಟ್ ಉಪ್ಪಂದೆ ಸಾಮಾನು ಕೊಣಪೇರು. ಅಕಲ ಅಕಲ ಸಾಮಾನು ಕೊನಪುಣಿಗೆ. ಅಕಲ್ ನಕಲ್ನ ಸಾಮಾನತ್ತು ಮುಲ್ಪ ಪರ್ಮಿಟ್ ಉಪ್ಪಂದೆ ಜಿಎಸ್ಟಿ ಕಟ್ಟಂದೆ ಸಾಮಾನು ಸಾಕ್ಸಾವೆ. ಅವ್ವ ಯಾನು ಇಂಚಿನ ಸಾವು ಇಂಕಲಾಗ್ತಾವ. ನಂಬುವನ್ ಡೀಸೆಲ್ ಖಾಲಿ ಡೀಸೆಲ್ ಮಾತ್ರ ಆತ ಬೇತಿದಲ್ಲ ಪ್ಯಾಕೆಟ್ ಇಜ್ಜತಾ ಬ್ಲ್ಯಾಕ್. ಇರು ಎಂಚಿನ ಪನ್ಪುಂಡ ನೈಟ್ ಜಿಂಜಾರ ದಾಲ ಇಜ್ಜಿ ನಿಕ್ಲೆಗ್ ಪತ್ತೆರೆ ಒಂದುವೇ ಗಾಡಿ ತಿಕ್ಕುನ ಅಂಚ ಬೋರ್ತುಂಡ ಇಂಚ ಪೂರ ಪತ್ತಾದ ಪೋಪುನಕ್ಲು ಸ್ಕೂಟರ್ ಹಿಡ್ಕೊಂಡು ಹೋಲಿ, ಆ್ಯಕ್ಟಿವ್ ಹಿಡ್ಕೊಂಡು ಹೋಲಿ, ಎಲ್ಲೆಲ್ಲ ಕಾರ್ಲೇ ಹಿಡ್ಕೊಂಡು ಹೋಲಿ, ಐನ್ ಪಾಸ್ ಮಲ್ಪರೆ ಮಲ್ಲ ವಿಷಯನೇ. ತಂಚತ್. ಮಗ. ನಮಕ್ ನಿಗುಲೆ ಪುರ ಪಂಡ್ ಕೊರ್ಪಿನಿ ಮರಣ ಪಿಕ್ಚರ್ ತೂತಾರ, ಪುಷ್ಪ ಪಿಕ್ಚರ್ ತೂತಾರ. ತಾನೆ. ಡೀಸೆಲ್ the ಒಂದೆಟ್ಟು ಇಂಚಿನ ಪತ್ತೊಂಬತ್ತೆರು ಲೈ. ಏ, ಎಂಜ ಉಂಟು? ಏಯ್ನ ಐಕೆ ಪಣ್ಪಿನಿ diesel the tank the ಅಡಿ. ಇರ್ನ ಪುಷ್ಪ ಅಂತ ಯಾರು ಎಂಕ್ ಪುರ್ಸೊತ್ತುಂಡ ಈರಾರು ಮನ್ಪರ್ಲಿ ಕರೆಕ್ಟ್. ಕರೆಕ್ಟ್ ಉಂಡು ಮನ್ಯ. ಇರಿಂಚಿನ ಮುಲ್ಲು ಆಕ್ಟಿಂಗ್ ಮಲ್ಪನ. ಆಕ್ಟಿಂಗ್ ತೈ. ಹಾ ಹಾ, ಬಲೆ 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 ಬಲೆ, ಹಾ. ಇರು ಪಂತ ಜಿನ್ನಾಕ್ಲು ಪೋಯಾರ ಜನರು. ಇಜ್ಜಿ ಇಜ್ಜಿ ಅತಿ ಯಾನ್ ನಂಬುವೇರೇನು. ಹಾ. ಬ್ಲ್ಯಾಕ್ the ದಾಲ ಇಜ್ಜತ. Black the ದಾದೆನ್ನ black the ಗಾಡಿ ಎನ್ನ ಗಾಡಿ ಬ್ಲ್ಯಾಕ್ the ಸಾಮಾನು ಕೊಡೋಡ ಇಲ್ಲ ಬೇತ ಗಾಡಿ ತಿಕ್ಕುಜ ನೆಟ್ ಮತ್ತೆ ಬ್ಲ್ಯಾಕ್ the ದಾಲ ಜನ ಈರು ಬೋಡ್ತುಂಡ ಐತ ಅಡಿಕ್ ಬಗ್ಗು ತುಲಿ ಖಾಲಿ ಎನ್ನ ಬದಲ್ ಬದಲ್ ಮಲ್ಪ ಕುಂಟುಲು. ತೂಲೆ ಕೃಷ್ಣಪೆರೆ ಮರಣಿ ಮೂಜಿ ಗಾಡಿ. ಕೃಷ್ಣಪ್ಪೇರು ಅಮ್ಮೇರಿ. ಅಮ್ಮೇರು, ಓಕೆ, ಅಮ್ಮೇರು ನಮ್ಮ ಕೃಷ್ಣಪರ ಮಗೆ. ತುಲೆ ಮುಲ್ಪ ಮೂಜಿ ಗಾಡಿ ನಮ್ಮ ಮರಣಿ ಬತ್ತದ. ಹಾ. ಮೂಜಿ ಗಾಡಿ. ಆತೇನ? ಇತ್ತೆ ಎಲ್ಲಂಜಿಂಕ್ ರಾಜ್ಯ ಸರ್ಕಾರದ ಗೋಲ್ಡ್ ಮೆಡಲ್ ಒಂಜಿ ಚಾನ್ಸ್ ಉಂಡು. ಮೂಜಿ ಗಾಡಿ ಮೂಜಿ ಗಾಡಿಡ್ ಸಾಮಾನು ಪರ್ಮಿಟೆಡ್ ಒಂಜಿ ಬರತೇರು, ಉಲೈಡ್ ಸಾಮಾನು ಬೇತೇನೆ ಉಂಡು. ಅದೇ ಸೋಲ್ದ ಮಾರ್ರೆ. ಸೋಲುದಾಯೆ ಏರು? ಅದು ಏರು ಸೋಲು, ಹಾ? ಇರು ಪತ್ತಿನ ಜನ. ಪತ್ತಿನ ಜನ ಪಂಡ ನಿಯತ್ತಿಡ್ ಬೇಲೆ ಮಲ್ಪುನಾಗ ನಮ್ಮ ಅಂಚಿನಪುರ. ಪಾಡು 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 ಹೌದೇರು. ಯಾನುಲ್ಲೆ. ಹೌದಾ ಗುಡ್ನಿ. ಅವು ನೆರೆ ಕರೆತಾರೆ ಮಲ್ಲೇಜ್, ನೋ ಪ್ರಾಬ್ಲಮ್. ನೆರಕರ ತಾಂಡ ಹೆಲ್ಮೆಟ್ ಮಾಡ್ದಿ ಜೊತೆ ಅದೇ ನೆರಕರ ತಾಂಡ ಬೂರ್ನ ಅದಂತ ಮಂಡೆ ಪುಟವುಜಾ ನಿಕ್ಲ ನೆರಕರ ಬಂಡಿ வெಟ್ಟಿಗೆ ಮಂಡೆ ಪುಟ ಒಂದು ನೆಂಚಪುಣ ಉಂಚಾ ಉಪುಣೆ. ಮೂಲೆ ಇಲ್ಲಿ ಅಲ್ಪ. ನಿಜವಾದ ಎಂಚಿನ ಅಂದಿಗೆ ಮಲ್ಲ ಗಾಡಿ ದಕ್ಕಲಿಗೆ ಎಲ್ಲೆ ಗಾಡಿ ಬತ್ತನ ತೋಜಿ. ನಿಜವಾದ ಎಲ್ಲೆ ಗಾಡಿದಾಗ ತೋಜುನ ಅಜ್ಜ ಎದುರುಡೆ ಉಂಡು ಪಿರಡು ಉಂಡು ಹೌದಾ ಪಣ್ ಪೂಜಾರ್. ಬಕ ಆಯ್ನಾತ್ ಮಲ್ಲ ಗಾಡಿ ಅಪ್ಪು ಮಿತಾರ್ನ ಒಂತ ತೂವೋ ನೋಡು ಪಂಡ ಆ ಗಾಡಿ ಪೋಡು ಪೋಡು ಓರಿ ಮಗ್ಗೆ ಸೈಡ್ ಕೊರ್ಪುಣ ಹೆಚ್ಚು. ಪಂಡ ಆನೆ ಬನ್ನಾಗ ಪುಚ್ಚೆ ಪೊಡ್ತು ಪೋಡು. ಪೋಡು ಪಿಜಿನ ಕಾರ್ ತಡಿ ಪೂಸಾಯಿ ಪಿಜೇನ ಅಂಚದು ನಿಜವಾದ ಎಂಜಿನ ಎನ್ನ ಜನಕ್ಕುಲ್ ಪಬ್ಲಿಕ್ ಒಂಜಿ ಸಪೋರ್ಟ್ ಮಲ್ತೇರ್ಲ ಆ ಗಾಡಿನ ರಪ್ಪ ಒಂಜಿ ಬರಿಕ್ ಮಾತ ದಿವೋಳಿ ಮೇ ಒರಿಯ ಬೊಕ ದಾದ ಅನ್ಪುನಿ ಎನ್ನಲ ಕಂದೆ ಡ್ರೈವರ್ ಸೈಯೋಡಿ ನಾಯ್ ಹೊರ ಟೈರ್ ಪಂಚರ್ ಆಂಡ ಆ ಟೈರ್ ಗಿದ್ದು ಪೇರೆ ಬಂಗ ಆಪುನ್ ಗೊತ್ತುನಿ ಒಂಜಿ ಜಾಕ್ ಕೊರ್ರೆ ಒಂಜಿ ನರಮಣಿ ಮುಟ್ಟವರ ಜಿ ಇರ್ ದಾದ ಅನ್ಪಾರ್ ನೇರೊಂದು ಪಪ್ಪುನಕುಲು 100 ಜನ ಉಲ್ಲೇರು. ಗಾಡಿ ಪೊಸತ್ತಾವಣ ಅದೇ. ಓ. ಗಾಡಿ ಏತ್? ಗಾಡಿ ಮುರಾನ್ ಪೇಂಟ್ ಆಯ್ನಿ ಹೊಸ ತತ್ತೆ. ಪೇಂಟ್ ಆಯ್ನಾ? ಐಕ್ ಬೀರ ಬೇತೇನಿ ಕೇನು. ಏತ್ ವರ್ಷ ಅಂಡು? ಒಯ್ಕ್ ಗಾಡಿ. ಗಾಡಿ ಎತ್ತೊಂದು ಏತ್ ವರ್ಷ ಅಂಡಿ ಐಟ್ ಉಂಡತಾ? ಒಯ್ಟು ಇರ ಕರ್ತು ಇಜಾರ. ಹಾಂ, ಓಕೆ ಓಕೆ, ಓಯ್. ಓ. ಹಾಂ, ಹೈವೇ ಬರ ಪೋನಾಗ ಐಟ್ ಒಂಜಿ ಸ್ಪೀಡ್ ಟ್ರ್ಯಾಕ್ ಉಪ್ಪುಂಡು, ಅಂಚಿಡ್ದು ಒಂಜಿ ಸ್ಲೋ ಉಪ್ಪುಂಡು. ಅಂದ್. ಏತ್ ಸ್ಲೋ ಬಂಡಲ ನಿಕುಲ್ ಸ್ಪೀಡ್ ಪೋಪುಂಡು ನಾಚಿಗೆ ಜನಕ್ಕೆ ಏತ್ ಜನಕ್ಕೆ ನಿಕುಲ್ ಪೋಪು. ಎಂಕ್ಲು ಸ್ಪೀಡ್ ತೇಟೆ ಪೋಪುನಿ, ಸ್ಲೋ ತೇಟತ್ತು ಪೋಪುನಿ. ಈ ಲೋಡ್ ತುಂಬೊಂದು ಕೊಣನಾಗ ನಿಕಲೆ ಸ್ಪೀಡ್ ಪೋರೆ ಆಪುಂಡ? ಆ ಎಂಕಲ್ನ ಗಾಡಿ ಏತಾಪುನ ಆತ ಸ್ಪೀಡ್. ಆತದ ಸ್ಪೀಡ್ ಅಂದಾಯ್ ಪಿರವುದಾಯ ಪಾಪ ಕಾರುದಾಯ ಬೈಕ್ದಾಯ ನಿಕಲ್ನ ಫಾಲೋ ಮಲ್ತೊಂದು ಬರೋಡತಿ ನಿಕಲೆ ಮರ್ಯಾದೆ slow slow track ಪೋರೆ ಆಪುಜ ನಿಕಲೆಗ್? ಸ್ಲೋ ಟ್ರ್ಯಾಕ್ ಪೋಯರ ಮುಕ್ಕಲು ಬುಡೋಡತ್ತನ್ನ ಇರ್ನ ಟೂ ವೀಲರ್ ದಕ್ಕಲು ಅಕ್ಲ ಇಂಚ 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 ಹಾಕೊಂದು ತೂತೆ. ಮೇಲು ಬಾಡೊಂದು ಬೋಡ. ಮಸ್ತ್ ಸರ್ತಿ ತೂತೆ. ಇತ್ತೆ ಸಾಲೆ ದಲ್ಪ ತೂತಾರೆ ಇದು. ಸಾಲ. ಸಾಲೆ ಸಾಲೆ. ಶಾಲೆ ಏನ? ಅವಳು ಎಂಗಿನ ಕೆಲ ಸಾಲೆ ದಲ್ಪ ಎಂಕಲ್ ಟ್ಯಾಂಕರ್ ಪೋಯಿ ಪೆಟ್ಟಿಗೆ ಅನ್ಪುನಿ ಮೇಲೆ ಇತ್ತೇನೆ ಪುನಃ ಬುದ್ದಾಡ್ನು ಅನ್ಪುನ ಅಕ್ಲು ಶಾಲೆದ ಟೈಮ್ ಪೋರೆ ಬಲ್ಲಿ. ಅಂದ್ ಸಾಲೆ. ಉಂತಾವಡು ಬರಿಟ್ಟು. ಅಂದ್ ಇರ್ನ ಸಾಲೆ ಟೈಮ್ ಏತ್ ಟೈಮ್ ಗೊತ್ತುಂಡ? ಏತ್? ಒಂಜಿ ತಿಕ್ಕಡು 3 ಗಂಟೆ ಸಾಲೆ ಬಿಟ್ನ ಬೊಕ ಒಂಜಿ ತಿಕ್ಕಡು 3.5 ಗಂಟೆ ಬಿಡ್ಪುನು. ನಂತರ ಅಲ್ಪ ಸಾಲೆ 3 ಗಂಟೆ ಬಿಟ್ನ ಅಲ್ಪ ಸಾಧಾರಣ ಐತೆ ದುಮ್ಮದ ಸಾಲೆ 3.5 ಗಂಟೆ ಬಿಡ್ಪುನು ಐದೊಕ್ಕ 4 ಗಂಟೆ ಐದು ಎಂಕಲ್ ಬೈಯಾಡ ಪೂರ ಸಾಲೆ ಬುಡಿ ಬೊಕ್ಕ ಜೊಪ್ಪಾರ ಅಪ್ಪಜ ಜತ್ತದ ಬಾರ ಅಪ್ಪಜಿ ಅಪ್ಪಜ ನಮ್ಮ ಬೆಂಡ್ರೆ ಪೋಪ ದನಿ ಇಲ್ಲ ಒಂದು ಫೋನ್ ಓಡೆ ಮುಟ್ಟಿಯಾ ಓಡೆ ಮುಟ್ಟಿಯಾ ಡ್ರೈವರ್ ನಾವೇ ಪುನ್ ಡ್ರೈವರ್ ಓಡೆ ಮುಟ್ಟಿ ಬೇತ ಮೀನು ಲೋಡ್ ಹಾಕೊಂದುಲ್ಲೇನಾ ದನ್ನಕ್ಲು ಅಂಚ ಒಪ್ಪುವೆ ನಿಜವಾದ ಡ್ರೈವರ್ ನಕಲು ಬಂಗವತ್ತು ಬೆನ್ನೊಂದು ಒಂದು ಸಂಸ್ಥೆ ಬೆಂದಿ ಬಕ್ಕ ಸಂಸ್ಥೆದ ಪುದರ್ಲ ಒರಿಯೋಡು ನಮ್ಮ ಪುದರ್ಲ ಒರಿಯೋಡು. ಇದು ಅಪಗ ಸೈಡ್ ಮಲ್ಪ ಜಾರಿ. ಏ ಸೈಡ್ಗೆ ಮಲ್ಪ ನೇರ್ದು ಮೂಲು ಈರು. ಮತ್ತೆ ಇತ್ತೆ ವೀರಪ್ಪನಾಗ ಮುಲ್ತುಡು ಬೈಕ್ ಕಂಪಾಟಿಡ್ ಖಾಲಿ ಹೋಗಿನ. ಖಾಲಿ ಹೋಗುನು ಬೊಕ್ಕ ಲೋಡ್ ಇತ್ತಿನ ಫೋನ್ ಮನ್ಪಿರತ್ತೆ. ಮಲ್ಪುರತ. ಅವ್ರು ಬಂದ್ಪೇರು ಅಲ್ಲಿ ಪಡ್ಕೊಂಡೆ. ಸತ್ಯ ಮನ್ಲೆ ಇತ್ತೆ ಈ ಪ್ಯಾಸೆಂಜರ್ ಕುಲ್ಲು ಅರೆತ ಐಟ್ ಒಂಜಿ ತಿಂಗಳಿಗೆ ಏತು ಕಾಸು ಮಲ್ಪರಿ ಸತ್ಯ ಮನ್ಲೆ, ಸತ್ಯ ಮನ್ಲೆ. ಯಾಕೆ ಇದು ಅದೇ ಅಂಚಿನ ಮತ್ತೆ ಅಭ್ಯಾಸ ಇಜ್ಜಿ ಅಕ್ಲೇ ಓಲ ಕೋರ್ಂಡ 50 ರೂಪಾಯ 100 ರೂಪಾಯಿ ಅವರ ಜಪ್ಪುನ ಕೊರ್ಪೇರಿಗೆಲ್ಲ. ಒಂಜೊಂಜಿ ಟ್ರಿಪ್ ಒಂಜಿ 2000 ಬರ್ಪು ನಿಕಲೆ. పేరు 2000. ಹಾ. 2000 ಬಂದ್ಪಾರು ಮಾರ್ರೆ ರಾತ್ರಿ ಬ್ಲೂಟೂ ಇರು ಗೊತ್ತುಂಡಿ. ಏರು? ರಾತ್ರಿ ನಮ್ಮ ಕೆಲವು ತಿಕ್ಕಡು ಫೋನ್ ಪೋತ ಅಪ್ಪ ಗಾಡಿ ಉಂತಾರು ಒಂಜಿ ಮುಲ್ಪಾಡು ದಾಟಿ ಪೋಲೇನ್ ನಮ್ಮ ಸತ್ಯೋಡು ಉಂತವನು ಮಾರ್ರೆ. ಇಲ್ಲ ಪಾಪ ಒಮ್ಮೆ ಬಸ್ ಹತ್ತು ನೋಡು, ಆತ ಗಾಡಿ ಇಜ್ಜ ದನ ಉಂಡು ಕುಲ್ಲದು ಅಂತ ಬರ್ತಾನೋ ನಮ್ಮ ಕೆಕ್ಕಿಲಿ ಬಿಸತ್ತಿ ಬತ್ತು ಪಕ್ಕ ಏನೋ ಲೂಟದೇ ಇರತ್ತೆ. ನಾನು ಕಂಪ್ಲೀಟ್ ಆನಿದ ದಿನ ಅಪ್ಸೆಟ್. ನನ್ನ ಇತ್ತಿನ ಕಾಸು ಪೂರ ಪೋಂಡತಿ. ಏತ್ ಕಾಸು ಇತ್ತು? 500 ರೂಪಾಯಿ. 500 ರೂಪಾಯಿ ದಂಡ ಕಾಸತ್ತ ಇತ್ತ. ಮತ್ತೆ ಅಂಚಿನ ಟೆನ್ಷನೇ ಇಜ್ಜಿ. ಬಲೆ ಬಲೆ, ತೊಂದರೆ ಆಯ್ತು. ಓ ಅಲ್ಲಿ. ಅಲ್ಲ, ಡಾಕ್ಯುಮೆಂಟ್ ಸೈನ್ ನಾನು ಈ ಡೇಟ್ ದೀದಿತ್ತೆ, ಹೀರೋಯಿನ್ ಬರಿಕೆ ಮಾಡಿ ಯಾರು. ಹೌದು, ಹೋಗುವ. ಕಾಸು ಕೊರಿಯರ್ ಯಾನ್ ಗೆತ್ತೊಂಡೇನಾ? ಇಜ್ಜಪ್ಪ, ಅವು ಐಟಿ ಹೆಂಗೆ ಗೊತ್ತಾಯ್ತು. ಈ ದಿನ ಈತು ಬರ್ತು ಈರಟ ಪಾತಿರ ಹೆಂಗೆ ಮಾರಲ್ಲ. ಯಾನ್ ನಿಜ ಸತ್ಯ ಅನ್ಪು, ಯಾ ಮರಲ ಎರಡ ಪಾತಿರ ಭಾರಿ ಕಮ್ಮಿ. ಪಂಡ ಒಟ್ರಾಚಿಪುರ ಪಾತಿರ ಇರುತ್ತೆ ಅಗಲ ಪಾತಿರ್ಚು. ಯಾನ್ ಸೀದ ಬೋಪುನೆ ಎಂಕಿನಾಂಡ್ಲ ಯಾನು ಸ್ಟೇಟ್ ಏರಿತ್ತನ ಸ್ಟೇಟ್ ಪಾತಿರು. ಅಲ್ಲಿ ಎನ್ನಡ ಮಾತ್ರ ಇನ್ನು ಎಡ್ಡೆಡ್ ಪಾತಿರ್. ಅವೇ ಅಲ್ಲಿ ಎಕಡೆ ಬಂಡೈತಿ, ಅವೇ ಸೇಮ್. ಹಾಂ ಹಾಂ ಅಂಚಾರ. ಓಕೆ. ಎಂಚ ಪುರ ಡೀಸೆಲ್ ಕಂಡು ಬೇರೆ ನನ್ಲ ಉಂಡ ಡ್ರೈವರ್ನಗಲ್ನ? ನೀರು ಯಾಪದ ಕಾಲದ ವಿಷಯ ಬಾತಿರು. ಅವು ಪೂರ ದುಂಬಾನ್ ಇತ್ತೆ ತಾಳಜ್ಜಿ. ಇತ್ತೆ ಡೀಸೆಲ್ ಅಲ್ಪ ಆನಗನೆ ಲೋಡ್ ಆನಗನೆ ಸೀಲ್ ಬಾರ್ದ. ಬೊಕ ಏರ್ಲ ಮುಟ್ರೇರ್ಲಜ್ಜಿ ಪತ್ತೆರ್ಲ. ಅವು ಈತ್ ಗೇಜ್ ಬಂಡ ಇತ್ತೆ ಗೇಜ್ ಉಪ್ಪುನವು. ಅವು ನಿಕುಲು ಟ್ಯಾಂಕರ್ ಡ್ರೈವರ್ ನಕುಲು ರಡ್ಡು ಮೂಜಿ ದಿನ ರೋಡ್ ಜೆತ್ತದ್ಲ ಮುಲ್ತ ಜನಕುಲೆ ಕೊಂಚ ಫುಡ್ ಕಾಣತ್ ಕೊಡ್ತಾರೆ ನಿಕುಲು. ನೀವು ಕರೆಕ್ಟ್. ದೂರದ ಊರು, ಹೇಗೆ ದೂರದ ಕೇಂಡ ಈ ಇಂದು ಅಮ್ಮ ಪುಟ್ನ ಪಾತ್ರೆ ಒಂದು. ಹಾ. ಅಮ್ಮಗ ಪುಟ್ನ ಪಾತ್ರೆ ಒಂಡೊಂದು ಇರ ಅವಿನ ನೆನಪು ತೀತ್ ಪಂಡರತಿ. ನಿಜವಾದ ಆ ಟೈಮ್ ಏರಿಯಗಳು ಫುಡ್ ಇಜ್ಜಂದು ಭಾರಿ ಭಂಗ ಬರುಂತೀರ್. ಲೇಪಂಡ ಅವಳು ಪೂರ ಬಂದ್. ಆ ಟೈಮ್ಡು ಎಂಕಲ ಟ್ಯಾಂಕರ್ ದಾಕಲು ಮಾತಿರ್ಲ. ಏತ್ ಜನಕ್ಕೆ ಉಪಕಾರ ಮಾಡ್ತಿದ್ದಿ, ಏತ್ ಫುಡ್ ಪಡ್ದಿರಿ. ಅಂಡ ಏರಾಣ ಒಂಜಿ ವಾ ವೇದಿಕೆ ಲೆತ್ತು ಬಂತೀರ ಇಜ್ಜಿ. ಆ ಮಿನಿಸ್ಟರ್ ಕೊರಿ, ಈ ಮಿನಿಸ್ಟರ್ ಕೊರಿ, ಅಪ್ಪ ಎಂಕಲ್ ಕೊರ್ತಿನ ಲೆಕ್ಕ ಹೋಗಿಜ್ಜಿ ಅತಿ. ನಿಕಲ ಏರ್ಲ ಸನ್ಮಾನ ಮಲ್ದಿಜೇರು? ಎಂಕ್ಲೆಗ್ ಸನ್ಮಾನ ಅವು ಬತ್ತ ಬರ್ಚನ್ನ. ಎಂಕ್ಲೆ ಬೆನಿಯರ್ ಒಂಜಿ ಬೇಲೆ ಕೊರಿಯರ್ಲ ಆತೆ ಯಾವ್ ನಮ್ಮ ಓಲ್ ಬೆನ್ಪದುಲೆ ಅಲ್ಪನೆ ಎಡ್ಡೆ ಎತ್ತಂಡೆ. ಯಾವು ಇಡೀ ಪ್ರಪಂಚ ನಮ್ಮನ್ನು ಪುಗಾರೋಡು ಒಂದಿಚ್ಚಿ. ಎಂಕ್ಲೆಗ್ ಹೊರವರು ನಿಕ್ಲೆನ್ ತುನ ಬೇಜಾರಾಮ್. ಅಪ್ಪಗ ಎಂಕಲ್ ನಿಕ್ಲೆ ಪಣ್ಣೊಲೆ ನಿಕ್ಲೆ ಈ ಬೇಲೆ ಬುಡ್ಲಿ ಬೇತೆ. ಎಂಕ ಬಂಡ ಒಂತೆ ಪಾಪ ಪುಣ್ಯ ಜಾಸ್ತಿ ಅಂಚಾದ ಯಾನ್ ಇರೇಕ್ ಒಂಜಿ ಎಡ್ಡೆ. ಎಂಕ್ಲೆಗ್ ಅವು ಉಂಡು, ಎಂಕಲ್ ತೋಚ್ಪಾರ. ಎನ್ನ ಮನಸ್ಸುಡುಂಡು ಈರು ಇಂಚಿನನೆ ಒಂಜಿ ಗಾಡಿಗೆ ತೊಂದು ಈರೆ ಧನ್ಯ ಅವಡು, ಏತ್ ವರ್ಷ ಬೆನ್ಪಿನಿ. ಅದೇ. ಎಡ್ಡೆ ಅವಡು. ಇದು ಅವು ಎನ್ನು ನೇರ್ದು ಒಂದು 2 ಲಕ್ಷ ರೂಪಾಯಿ ಕೊಡ್ಪಾರ ಒಂದು ಗಾಡಿ ಅಂದೆ. ಎಂಚಿನ ಪಾತೆ ಇಂದೇ ಪ್ರವಚನ ಕೊರ್ರ ಸುಲಭ, ಐನು ಸಾದಿ ಕಣೇರ ಬಂಗ ಅರ್ಥಾನೆ. ಹಾ, ಬಲೆ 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 ಬಲೆ. ಅದು ಹೋಗು ಅಣ್ಣ, ಕೊಡೋರು ತಿಕ್ಕು. ಓಕೆ, ಅಲ್ಲ, ಬಲೆ, ಹಾ. ಹೌದು, ಎಡ್ಡೆ ಜನ ಮಾತ್ರ ಅಂಡ. ಡಾಕ್ಯುಮೆಂಟ್ಸ್. ಹಾಂ, ಡಾಕ್ಯುಮೆಂಟ್ಸ್ ಇತ್ತೆ ತೋಚ್ಪಾಯಿನ ತವಲು ಎನ್ನ ಒಂಚು ಜಪಡ ಡಾಕ್ಯುಮೆಂಟ್ ಸರಿ ನನ್ನ ಅಣ್ಣ ಮರೆ. ಹಾ. ಇರೇನ ಅಕ್ಕಲೆ ಕ್ಯಾರ್ ಮಾಡ್ಪಿಜಿರಿ ಗಾಡಿ. ಗಾಡಿಗೆ ಎತ್ತೊಂದು ಎತ್ತು ವರ್ಷ ಅಂಡಿ ಐಟ್ ಉಂಡತಾ? ಹೋಯ್ತು, ಇದ ಕಡ್ತು ಇಜಾರ. ಓಕೆ ಓಕೆ. ಒಂಜಿನ ನನ್ನದು ಗೊತ್ತಿಜ. ಇಜ್ಜಿ, ನೆಕ್ಸ್ಟ್ ಆರ್ ಬರೋದು.